ಈಗ ನನ್ನ ದುಂಬು ಡಾಕ್ಟರ್ನಾಗ ಐತೆ ಪುರ ಫೋನಾಗ ಟೆಸ್ಟ್ ಮಲ್ಪಣ ಇಂಚೆ ಎತ್ತು ಕ್ರಮ ಇತ್ತು ತುಲೆ ಆಲೋಚನೆ ಅಲ್ಪಲೆ ಬಾ ಯಾ ಮಲ್ಪುವಾಗ ಜೋಕಲ್ ಪೂಡ್ತಿದ್ದು ಪೋಯಿರು ಮೆಲ್ಲ ದುಂಬೆ ಜನ ಕಮ್ಮಿ ಉಂಡು ನಾಲ್ಕು ಬಿದಾಯ ಪಾಡ್ದುಕ ನನಗುಳ್ಳು ಪಂಡದು ಸ್ಟೆಥೋಸ್ಕೋಪ್ ನೀಟೆ ಮುಟ್ಟಾವಣಿ ಒಂಜಿ ಥರ್ಮೋಮೀಟರ್ನ ಬಾಯಿಗೆ ದೀಪನಿ ಅಡಿಗೆ ಟೆಸ್ಟ್ ಮುಗಿಂಡು ಪಲ್ಸು ದೂದು ಮರ್ದು ಕೊರಂತೀರಿ ಪಲ್ಸು ದೂದು ಇತ್ತೆಲ್ಲ ಕೆಲವದಾಗ್ಲಿ ಪಲ್ಸು ದೂದೇ ಕೊರ್ಪೀರಿ ಕೆಲವದಾಗ್ಲಿ ಪರ್ಸು ದೂದು ಕೊರ್ಪೀರಿ ಪರ್ಸು ಕಟ್ಟಿತ್ತನ ಮರ್ದು ಗಂಡ ಅಟ್ಟೆ ಹೊರಣಿವರೆಗೆ 8 ಲಕ್ಷ ರೂಪಾಯಿ ಖರ್ಚಾಂಡು ವಿಷಯ ಶ್ವಾಸಕೋಶದಲ್ಲಿ ಎಕ್ಕಳೆ ಐಕೋಣ್ಪುಣೆ ಕತ್ತಲಗಿ ನಿದ್ರೆ ಅನ್ಪುಣಗ ಕೊಡ್ತಿಂದು ಅನ್ಪುಣಗ ಎಕ್ಕಳೆ ಕೂಪುಂಡ್ಲಾಯಿ ಎಕ್ಕಳೆ ಅವಳೆ ಉಂಡು ಲಾಸ್ಟ್ಗೆ ಕೈತಲ್ದಿಲ್ಲ ಅಲ್ದ 40 ಪಂಡೇರಿಗೆ ಹಿಟ್ಟು ನುಂಜಿ ತಿಕ್ಕೊಂಡು ಎಕ್ಕಳೆಗೆ ಬುಡ್ಪುಣ ಇನ್ನು ಬುಡ್ಕಾಣ ತನಕ ಪಂಡೇರು ಹಿಟ್ಟು ಬುಡೋಲಿ ಅಂಡ ರಡ್ಡೆಕ್ಲ ಪೆಟ್ಟಾಪುಂಡು ಜೋರಡ್ಲ ಬೋಪುಂಡು ಎಕ್ಕಳೆ ದೊಟ್ಟುಗು ఒక ವಿದೇಶ ಕಡಪುಟ್ಟಿರ ಎಕ್ಸ್ರೇ ವಿದೇಶದ ಡಾಕ್ಟರ್ ಎಕ್ಸ್ರೇ ತೂದು ಬಂಡೇರಿಗೆ ಎಕ್ಕಳೆ ಪುಣೆ ಶ್ವಾಸಕೋಶೋಡ ಹತ್ತು ಮಾರ್ಯಾರೆ ಎಕ್ಸ್ರೇ ಮಿಷಿನ್ದುಲ ಒಂಜಿ ಎಕ್ಕಳೆ ಉಂಡ ಐನು ಸುರುಕು ದೆಪ್ಪೆರಾಣ್ಲಿ ನನ್ನ ಮಿಷಿನ್ದುಲ ಕಂದಳಿ ಪುರದ ಇದಾಯ್ತ ಅನ್ಪೇರು ಗೊತ್ತಿ ಪಲ್ಸು ತೂದು ಮರ್ದು ಬರಂತೀರಿ 19-20 ಇಸ್ವಿಡ್ ದೇವೇರ್ಲಾತೆ ನಿಕ್ಕಲ್ ಕಲ್ತನ ಜಾಸ್ತಿ ಅಂಡ್ ಒಂಜಿ ಸ್ಟೆಪ್ ಯಾಣ್ಲ ಮಿತ್ತು ಪೊಪ್ಪೆ ಅಂದ್ ಬಾಯಿ ಬುಡ್ದು ಮೂಂಕಿಗೆ ತಳ್ಳ್ಯಾರ ಸುರುಮಲ್ ತೆರಗಿ ಕೊರೋನಾ ಟೆಸ್ಟ್ ಆನಾಗ ನಮ್ಮ ಮಾತಿರ್ಲ ಕಂಬಳದೇರು ಮಲ್ತಲೆ ಕಾಣ್ತು ಅಂತ ನಾನ ಮಿತ್ತು ಜಾಗೆಜ್ಜಿ ಮಿತ್ತು ಮುಗಿಂದಡಿ ನಾನ ರೂಪಾಂತರಿ ತಳಿ ಮೊರಣಿರ ಪಿದಾಂಡ್ ಬರ್ಪುಣೊಂದು ಕೆಲವು ಜೋಗುಲು ಬೂಕು ಮಾಡ್ತಾರ ಸುರು ಮಲ್ತಿತ್ತ 10 ಫೆಬ್ರವರಿ ಬಿರ ಅಂದ್ರು ನಾನ ಮಿತ್ತು ಜಾಗೆಜ್ಜಿ ಅದು ರೂಪಾಂತರಿ ತಳಿ ಅದು ಇಲ್ಲೆಲ್ಲ ಟೆಸ್ಟಿಗೆ ಸಿಗುದಿಲ್ಲ ಏನಿದ್ರು ಆಹಾರ ತಿಂದಾದ್ಮೇಲೆ ಮರು ದಿವಸ ಅಲ್ಲಿಯ ಸ್ಯಾಂಪಲ್ ಆಗಬೇಕು ಅಂದಲ್ಲ ಡಾಕ್ಟರ್ ನಾಕಲು ಪಾಂಡೇರು ದೋಂಟಿಗ್ಲ PVC ಪೈಪ್ಗಳ ಪರ್ತಿ ಕಟ್ಟೊಂದು ಇಲ್ಲಡೆ ಇರ್ಬೇಕು ಸ್ಯಾಂಪಲ್ ತೊಂಡಿರೆ ಅವಳ ದುಮ್ಮುನಾನಿ ಕರೆಕ್ಟ್ ಕಬಾಬ್ ತಿನ್ನಾಕ ಸ್ಯಾಂಪಲ್ ಅಜ್ಜಿ ಪೂಜಣ್ಣ ಎಲ್ಲ ಬೆಳೆ ಮರು ಪೂಜಣ್ಣ ಎಲ್ಲ ಬೆಳೆ ಅನ್ಪುಣ ಪರಿಸ್ಥಿತಿ ಬರ್ ಐಕೆ ಅನ್ಪುಣಿ ಪ್ರಕೃತಿಗೆ ವಿರುದ್ಧವಾದ ಪೋಣದಾಂಡ ಬಾಕಿ ಓಲಜ್ಜಿ ಐಕೆ ಎಲ್ಲ ಜೋಕ್ಲಿಗೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ ದಾಯ ನಮ್ಮ ದೇವಸ್ಥಾನಕ್ಕೆ ಬರ್ಪ ಕಾಳಿಕಾಂಬ ಕ್ಷೇತ್ರಕ್ಕೆ ಆಂಜನೇಯ ಕ್ಷೇತ್ರಕ್ಕೆ ದಾಯ ಬರ್ಪ ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ ಐಕ ಆಜಿ ವರ್ಷ ಮುಟ್ಟ ವಾ ಬಾಲೆ ಇಲ್ಲುಂಡ ಎಲ್ಲೆಲ್ಲೆ ಬಾಲೆ ಜೋಗುಳ ನಮ್ಮಡ ಇಜ್ಜಿಂದಾಂಡ ಯೂಟ್ಯೂಬ್ಡು ಎಡ್ಡೆ ಸಂಗೀತಗೆ ಎನ್ಪಾಲೆ ದಾಯೆ ಶಿಶುರುವೆ ಎತ್ತಿ ಪಶುರುವೆ ಎತ್ತಿ ವೇತಿರ್ಗಾನ ರಸಂಪಣಿ ಶಿಶುಕ್ಲೆಗ್ಲ ಪಶುಕ್ಲೆಗ್ಲ ಹುಚ್ಚುಗೆ ಸಮೇತ ಸಂಗೀತ ಮನಸ್ಸನ್ನು ಬದಲಾವಣೆ ಮಲ್ಪಣಂಚಿನ ತಾಕತ್ತುಂಡು ಐಕೆ ಎಡ್ಡೆ ಸಂಗೀತ ಇಲ್ಲ ಬುಲ್ಪುಗೆ ಕೇಳ್ಪಾಳಂಚಿನ ಪ್ರಯತ್ನ ಮಲ್ಪಲೆ ಸಂಸ್ಕಾರದ ಫಸ್ಟ್ ಸ್ಟೆಪ್ ಶಬ್ದ ಒಳ್ಳೆ ಶಬ್ದ ಮಾಲಿನ್ಯ ಬಂಡ ನಮಗಿರುತ್ತ ಬೋರ್ವೆಲ್ದ ಸೌಂಡು ಪಂತಿ ಬೆರಪುಣ ಮೆಷಿನ್ದ ಸೌಂಡು ಹಾರ್ನ್ದ ಸೌಂಡು ಒಂದು ಹತ್ತು ಎಲ್ಲಿ ಅಪ್ಪಣಗ ಜೋಕುಲು ಇಲ್ಲಲ್ಗೆ ಶಬ್ದನೇ ಮಾಲಿನ್ಯ ಅಂಡ ಸಂಸ್ಕಾರದ ಫಸ್ಟ್ ಸ್ಟೆಪ್ ತತ್ತನದ ಲೆಕ್ಕ ಅದಕ್ಕೋಸ್ಕರ ಎಡ್ಡೆ ಶಬ್ದಕ್ಕೆ ಏನ್ ಪಾಲೆ ಉಂಡಿ ರೋಗದ ಸಂಗೀತ ರಾಗದ ಸಂಗೀತಕ್ಕೆ ಏನ್ ಪಾಲೆ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಂಜುಮಾಯ ಜುಂಜುಮಾಯ ಬಂಡ ಮೂಲವ್ಯಾಧಿ ಶುರುವಾಗೊಂದು ಅರ್ಥ ಕುಂತ್ಯರ್ಲಾಪುಜಿ ಕುಳ್ಯರ್ಲಾಪುಜಿ ಜುಮ್ ಜುಮ್ ಪಣ್ಪುಣು ಬಂಡ ಉಷ್ಣಾತಲು ಎನ್ಮೆದನ್ನೆ ಪೂಜಿಲೆ ಅನ್ಪೇರು ಐಕೆ ಎಡ್ಡೆ ಸಂಗೀತಕ್ಕೆ ಏನ್ಪಾಳೆ ನಾನು 1 ನಿಮಿಷ ಆಲೋಚನೆ ಮಲ್ಪಗ ನಮ್ಮ ತುಳುನಾಡದ ಬಗ್ಗೆ ತುಳುನಾಡದ ಜೋಕ್ಲೆಗೆ ನಮ್ಮ ಮಲ್ಲಕಳ ಸೇರಿದ ಈತೆ ಪನುಡ ನೆಂಚಿನ ಅಂತ ಬಂಡ ಬಂದುಲೆ ತುಳುನಾಡು ಪುಟ್ಟದ ಅಂದಂಡ ಪುಣ್ಯ ಮಲ್ತದ ನಮ್ಮ ಐಕೋಸ್ಕರ ಈ ತುಳುನಾಡು ಪುಟ್ಟದ ಪಣ್ಪುಣಂಚಿನ ಒಂಜಿ ಶಬ್ದ ನಮ್ಮ ಮಾತೆಲ್ಲ ಬರು ದಾಯಿಗ ಬಣ್ಣದಾಡ ನಿಗ್ಲಿ ಟಿವಿಡು ತೂಪಾರ ಪ್ರತಿವರಿಯಲ್ಲ ಪ್ರಾಕೃತಿಕ ವಿಕೋಪ ಬತ್ತದ ಕಂಚಿ ಕೈಕಾಂಜಿಲು ಒಳ್ಳೋಗಬೋಪುಣ ಇಲ್ಲಲ್ಲ ಹಿರಿಯಕ್ಲೇನು ಬಡಿಗೇಡು ಕಟ್ಟದ ಮಿಲಿಟರಿ ದಾಖಲು ಬತ್ತ ಪದಂಬೋಪುಣ ಇಂಚಿತ್ತನ ಒಜೇ ಒಂಜಿ ಪ್ರಾಕೃತಿಕ ವಿಕೋಪ ನಮ್ಮ ತುಳುನಾಡಿಗೆ ಬತ್ತಿ ತುಳುನಾಡು ಆತ ಸೋಕದ ಸಾಮರಸ್ಯದ ಜೀವನ ನಮ್ಮ ಮಾತೆಲ್ಲ ಸೇರಿ ಮಲ್ತೊಂದುಲ್ಲ ಮುಲ್ಪದ ಸಾಮರಸ್ಯ ಹಾಳು ಮಲ್ಪಗ ಒಂದು ಏರಾಂಡ ಕುಕ್ಕರಡೆ ಇಂಚಿನಳ್ಳದ ಇಂಜ ಒಂದು ಬತ್ತೆಯಿಂದ ಅಂಡಲ್ಲ ಏರೆಗಳ ಅಪಾಯ ಒಂದನ ಜಾಗೆಡವು ಕೂಡಾದು ಆಯನ ಅರ್ಧ ಜೀವ ಮಲ್ತ ಆಸ್ಪತ್ರೆಗೆ ದಕ್ಕುಂಟು ಸಾಕ್ಷಿ ಬಂಡ್ರ ಬೋಡ್ರಿಗೆ ಐಕೆ ನಮ್ಮ ಜೋಕ್ಲಿಗೆ ಖಾಲಿ ಇಂದು ಮಾತ್ರ ಯಾವಂದು ಮಾರ್ಕ್ ಮಾತ್ರ ಯಾವಂದು ದಯಬಂಡ ಮಾರ್ಕ್ ಒಂಜಿ ಬೇಲೆ ದಿಕ್ಕು ಬೇಲೆಡು ಸಂಬಳ ದಿಕ್ಕು ಸಂಬಳಡು ನೆಮ್ಮದಿ ದಿಕ್ಕುವ ಸಂಬಳಡು ನೆಮ್ಮದಿ ದಿಕ್ಕುಂಡ IAS IPS ದಾಯಿಲ ಡೈ ಮಾಡ್ತು ನೆಮ್ಮದಿ ದಿಕ್ಕು ಲೆತ್ತಾಕ್ಲಿಗೆ ನಮ್ಮ ಜೋಕುಲು ಮಾರ್ಕ್ ದೆತ್ತದು ದೂರಕ್ಕೆ ದುಡ್ಡು ಮಲ್ಪೆರಂದು ಹೋದು ಎತ್ತಿತ್ತಲ್ಲ ನೆಮ್ಮದಿ ಇಜ್ಜ ಅಂದ್ರೆ ಪ್ರಶ್ನೆ ದಿನಕ ತೋಜು ನೆಂಚಿನ ನಿನ್ನ ಮೂಲ ಸ್ಥಾನ ತುಳುನಾಡುಂಡು ಅವಳು ಹೋದ ಅಡ್ಡ ಮುರಿದು ಬತ್ತಂದ ಮಾತ್ರ ನಿಕ್ಕೆ ನೆಮ್ಮದಿ ಇಜ್ಜಿ ನಂಡ ನೆಮ್ಮದಿ ಇಜ್ಜಿ ದಯಪಂಡ ಪ್ರತಿ ಕುಟುಂಬದ ಪಿರಾವಡು ನಾಗದೇವಿರಲಿರು ದೈವ ದೇವಿರಲಿರು
ಕುಟುಂಬದ ದೈವ ದೇವರ ಬೇತಿರಲಿಲ್ಲ. ಸೀಮೆಗೆ ಒಂಜಿ ದೇವಸ್ಥಾನ ಉಂಡು, ಒಂಜಿ ದೈವಸ್ಥಾನ ಉಂಡು. ಐನು ಪೂರ ನಮ್ಮ ಜೋಕುಲ ಆಚರಣೆ ಮಾಡ್ತೊಂದು ಆಯ್ತ ನೆಂಪುದಿ ಒಂದು ಆ ಮೂಲನ ಮರಪಂದೆ ಬತ್ತಿರಂದ ಮಾತ್ರ ಎಲ್ಲ ಅಂಜಿ ನೆಮ್ಮದಿ ದಿಕ್ಕು. ಇಜ್ಜಿನಕ್ಲು ಪ್ರಶ್ನದ ಮಿತ್ತು ಪ್ರಶ್ನೆ ದೀಪುಣಂಜಿನ ಪರಿಸ್ಥಿತಿ ಬರು. ಐಕೆ ಸಿಲೆಬಸ್ ಒಟ್ಟೊಟ್ಟಿಗೂ ನಮ್ಮ ಜೋಕ್ಲಿಗೆ ಒಂತೆ ನಮ್ಮ ತುಳುನಾಡದ ಮಣ್ಣದ ತಾಕತ್ತಲ ದೈವ ದೇವರನ್ನ ಆರಾಧನೆಲ ಕುಟುಂಬದ ಹಿರಿಯಕ್ಲು ಮಲ್ತು ಪೋಯಿನಂಚಿನ ಕೆಲವು ಕಟ್ಲೇನು ಐನ್ ನಮ್ಮ ಪಂಡದು ಕೊರಡಾಯನಂಚಿನ ಅನಿವಾರ್ಯತೆ ಉಂಟು. ಐಕ್ಯ ಏನು ಮಾಡ್ಬಿಡ ಕೆಲವು ಇಲ್ಲಲ್ಲ ಸಮಸ್ಯೆ ಎಂಜಿನ ಮಂಡ ಬಾಲ ಇಂಗ್ಲೀಷ್ ಮೀಡಿಯಂಗೆ ಸೇರ್ಸಾಯ್ಬಿಟ್ಟಿಗೆ ತುಳು ಪಾತೆರ ಹುಡುಗಿರುವ ಕೈಲ ತುಳು ಬಾಲೆ ಪಾತೆರಲ್ಲ ಒಟ್ಟೊಳ್ಳೆ ಮಿಸ್ ಟೋಲ್ಡ್ ಯು ನೋ ನೇರಂಡಲ್ಲ ಇಂಗ್ಲೀಷ್ ಇಡೇ ನೇರುಡು ಸ್ಟೂಪ್ ಇಡುವನ್ ಪೇ ಅಮ್ಮೀರಿ ಅರೆ ಗೊತ್ತಿಜ್ಜಿ ಕುಪ್ಪಿಡುವಡಿ ಚಿಲ್ಲೋಟಿಡುವರು ರಾಸ್ಕಲ್ ಅಂಡದು ನಿರ್ತೀರಿ ರಾಸ್ಕ ಹೊಡಿಸಿ ಬ್ರೆಡ್ ಕೊಣಲ್ಲ ದಯವಂತದ ಕೈ ಮುಗಿದ ನಟ್ಟೊಂಬೆ ತುಳುನಾಡದ ಪ್ರತಿ ಇಲ್ಲದ ಬಾಲೆಲ್ಲ ಇಂಟರ್ನ್ಯಾಷನಲ್ ಶಾಲೆಗೆ ಹೋಗಡಂಡಲ್ಲ ಇಲ್ಲಲ್ಲ ದಯಮಲ್ತದ್ದು ನಮ್ಮ ಮಾತೃಭಾಷೆ ತುಳು ಅಂಡ ತುಳುವೇ ಪಾತ್ರೆ ನೋಡುವ ಜೋಕುಳು ಈ ಭ್ರಮೆ ದಯ ಬಣಂದುಲ್ಲ ಬಂಡ ಈಚಿಂದ ಏನು ತರವಾಡದ ಕಾರ್ಯಕ್ರಮಕ್ಕೆ ಬೋದಿತ್ತೆ ಅಕಲು ಪ್ರಶ್ನೆ ಇದ್ದು ಲಕ್ಷ ಗಟ್ಟದ ಓಮನೇಮ ಒಂದುಂಡು ಎಲ್ಲೇ ಬಾಲಡಲೆತ್ತಿಗೆ ಬಾಲ ನಿನ್ನ ಬುಧರಿಂಚ ಅಪ್ಪ ಎರಡು ಜನ ಬತ್ತು ಬಂಡೆ ರಿಜಿಸ್ಟರ್ ತುಳು ಪಾತ್ರೆ ಬಿಟ್ಟು ಪುಣ್ಯ ಜನ ಮಾಡ Tell your name to this Manjal Mama. But the name of Buddha Name of Virida Daiva Bully over Buddha. He bullion Baton Magigin, Merida. What is this? A meditete. Bullyog English is up the niche. Google again, what is bullion, the again, Dolian, the Guti Sangal. That is a leaf plucking from the tree, folding it, inserting manjal the podi, ganda the podi, and kunkuma the podi, just like pizza and burger, you know, this is called bouillon. Ella bala English with the Iva in Leperapunamala. I welcome Mr. Buliga. I also welcome Panjurli. And Rapunda, Iji, Ikuban Pone, Tulu Patheru, Illa, Lala Pitch. ತುಳುವೆ ಯಾನ ತುಳು ನಾಡದ ಯಾನ ತುಳುವೆ ಬಂಡದ ಹೆಮ್ಮೆಡು ಬನ್ನಡಾತಂದೆ ಸಂಕೋಚ ಹೊಡ್ಚಿಂದ ಇಟ್ಟು ಪೂಡ್ತಿದ್ದು ಪಂಡನ ದಾನೆ ಯಾನ ಮಲ್ಲ ಶಾಲೆಗೆ ಹೋಗ್ಪುಣ ಇಂದು ಇಪ್ಪರವಲ್ಲಿ ತಾಕತ್ತಡೆ ಬನ್ನೋಳು ಯಾನ ತುಳುವೆ ಬಾತಾರೆ ಶಾಲೆಡ್ ಬಾತಾರೆ ನಾವು ಶಾಲೆದ ವಿಷಯ ಬೇತೆ ಇಲ್ಲಲ್ಲ ತುಳು ಬಾತಿರ್ನಕ್ಕೆ ಏರ್ಲ ಅಡ್ಡಿ ಮಲ್ಪರೆ ನಮ್ಮ ಪಯರವಲ್ಲಿ ದೇವಂಡ ಎಲ್ಲ ಬದುಕಿಗೆ ಬೋಡವು ಎಲ್ಲ ಬದುಕಿಗೆ ಹೋಗ್ಬೋದು ಐಕಿ ಭ್ರಮೆಡ್ತ ನಮ್ಮ ಅಂತೆ ಪಿದೈ ಬರು ಐಕೆ ತುಳುನಾಡದಕ್ಕಲ್ಲ ಮನಸ್ಸು ಕೂತಾತ ಕಮ್ಮೆನಾಗಿ ಆತ ವಿಶಾಲಾಗಿ ತುಳುನಾಡದಕ್ಕಲ್ಲ ಮನಸ್ಸು ಐಕಿನ ಈತ ಆತ್ಮಹತ್ಯೆಲ್ಲ ಕಾರಣದಾನೆ ಬಂಡ ಇಲ್ಲಲ್ಲ ಒಂಜಿ ಶ್ಲೋಕ ಬಣ್ಣಂತಿರೋದು ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ಒಂಜಿ ಶ್ಲೋಕ ಕಲ್ತಂದ್ರೆ ಜೋಕು ಸೂಸೈಡ್ ಮಲ್ಪರೆ ಹೋಗ್ಬಿಡ್ನಿಜ್ಜೆ ಏತು ಭಂಗ ಬರಡ ಮಗನಿಕ್ಕೆ ಆತ್ಮಹತ್ಯೆ ಮಲ್ಪರೆ ಬೋಡ್ಚಿ ಡಿಪ್ರೆಷನ್ ಕಾಯಿಲೆಗೆ ಬೋಡ್ಚಿ ಇಲ್ಲು ಬುಡ್ದು ಬಲಿ ಪೋಡ್ಚಿ ಪ್ರೀತಿ ಪ್ರೇಮ ಅಂದ ಬೋಡ್ಚಿ ಫೇಸ್ಬುಕ್ ದ ಬಿರವಡೆ ಬಲಿ ಪೋಡ್ಚಿ ಎತ್ತು ಭಂಗ ಬರ್ತನ್ಲಾರು ವಜ್ರದಾತ ಗಟ್ಟಿ ಮಲ್ತವ್ ನಿನ್ನ ಮನಸ್ಸು ಇನ್ನು ಮನಸ್ಸು ಗಟ್ಟಿ ಇಜ್ಜ ಅಂದ್ರೆ ಎಲ್ಲೆಲ್ಲೇ ಪ್ರಾಯಡ್ ಜೋಕು ಸೈಪು ಐಕೋಸ್ಕರ ಮನಸ್ಸು ವಜ್ರದಾತ ಗಟ್ಟಿ ಮಲ್ತವನು ಭಂಗದಾಗ್ಲಂತೂನಾಗ ನಿನ್ನ ಮನಸ್ಸು ಪೂತಾತ ಮೆತ್ತನೆ ಅವಡು ವಜ್ರಾದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ಒಂದು ಎಡ್ಡೆ ಇಂಗ್ಲಿಷ್ ಕಲ್ತನ ಬಾಲೆಗೆ ಸಂಸ್ಕೃತ ಶ್ಲೋಕನು ಇಂಗ್ಲಿಷ್ ಬರೆದು ಇರ್ತೀರಿ ಪಾಪ ಆ ಬಾಲೆ ಗೊತ್ತಿಲ್ಲ ಆ ಬಾಲೆ ಬತ್ತು ಶುರು ಮಾಡ್ತೀನಿ I respect all the dignitaries on the dais and of the dais. I will start my speech by telling a Sanskrit sloka. Vajradapi, Kutrani, Murduni, Kusumanapi. Sloka Barena and the Pade Mandak the site of the way. And Nana Baripaki. Vajradapi Katorani, Murduni, Kusumadapi Podu. ವಜ್ರದ ಪೀನು ಕುಟ್ರಾಣಿ ಮಾಡ್ತದೆ ಕುಸುಮಣ ಪೀನು ಸ್ಟೇಜಿಗೆ ಅವಾಗ ಬೋಡ ಹೇಗೆ ಮಾಡ್ಬಿಡೆ ನಮ್ಮ ಮನಸ್ಸು ನಿರ್ಮಲವಾದ ಮನೋಮಾಲಿನ್ಯನಂತೆ ಕಮ್ಮಿ ಮಲ್ಪುಗ ನಮ್ಮ ಪೂರ ಇಪ್ಪುಣೆ ಮನಸ್ಸಿದೆ ಅದಕ್ಕೋಸ್ಕರ ಮನೋಮಾಲಿನ್ಯ ಕಮ್ಮಿ ಮಾಡ್ತು ಇಡ್ಲಿಗ್ಲ ದೋಸೆಗಳ ಬಂದ ಒಂಜಿಗೆ ತಮ್ಮ ಕೈಗಾಟದಾಯ್ತು ವಿವೇಕಾನಂದ ಲೆಕ್ಕ ಇಡ್ಲಿಗ್ಲ ದೋಸೆಗಳ ಬಂದ ಒಂಜಿಗೆ ಐಕೆ ಇಡ್ಲಿದ ಬಂದ ಎಂಚೆಪ್ಪುಣು ಬಂಡ ಸಂಕುಚಿತವಾದಿಪ್ಪುಂಡು ಅಂಚ ₹5 ಇಡ್ಲಿ ದಿಕ್ಕು ಅವೇ ಬಂದನು ಅಂಚ ಅಗೆ ಎಲ್ಲ ಮಲ್ತದು ನಡುಟು ಬಾಜಿ ಪಾಡ್ದು
ಮಡಿತದು ಈ ತೂದ್ದ ಮಲ್ತುಕೊಂಡ ಮಸಾಲೆ ದೋಸೆಗೆ 70 ರೂಪಾಯಿ ಪಂಡ ವಿಶಾಲವಾಯಿನ ಬೆಲೆ ಜಾಸ್ತಿ ಬಂದ ಒಂಜೇಂದು ಎಂಚ ಗೊತ್ತಿಪ್ಪುನಿ ಇಂಚ ಬ್ರಹ್ಮಗಳಸರು ಬೋದು ದಿನಾಳ ದಿನ ಒಂದಿತ್ತಂದ ಅಡಿಗೆ ಕೋಣೆಗೆ ಪೂಜಿಂದ ಬಂದದ ಸಂಗತಿ ಆಯ್ತಾ ಗೊತ್ತು ಅಂಚಾದ ಅಡಿಗೆ ಕೋಣೆಗೆ ಬೋದು ಅಂತೆ ಪೊಂಜನಾಕ್ಲಿಗೆ ಹೆಲ್ಪ್ ಮಲ್ಪೋಡು ಖಾಲಿ ಮದ್ಮೆದ ನಿಂಚ ಪತ್ತೊಂದು ಮೂಜಿ ಸುತ್ತು ಬತ್ತದ ಗ್ಯಾಸ್ ದಂಡೆ ದೇರ್ತ ಲೆಕ್ಕ ದೇರ್ತದ ಆಲ್ಬಮ್ ಫೋಟೋ ಕೊರ್ಪುಣೆ ಎತ್ತು ಫೋಟೋ ತೂದು ಬಾಕಿ ದಾಕ್ಲಿಗೆ ತೋಜಿ ಪಾವಣೆ ಮಾತ್ರ ಹತ್ತು ನಿಕ್ಲೆಗ್ ಫೋಟೋ ಗೊತ್ತಾಬುಜಿ ನಿಕ್ಲೆಗೆ ಫೋಟೋ ತೋನಾಗಲ್ಲ ಆ ಫೋಟೋ ಇಂಚ ಪುಣ್ ಗೊತ್ತುಂಡ ಮದ್ಮಲ್ನ ಕೈ ಇಂಚ ನಡುಟ್ಟು ಮದ್ಮ ಏನ ಫೋಟೋ ಇಪ್ಪುಣ್ ಗೊತ್ತುಂಡ ನಮ್ಮ ಏನ್ ತಿಳಿಪುಣಿ ಅರ್ಥ ಇಂಚಿನ ಕೈക്ക് ತಿಕ್ಕಿಯನೆ ಮಗ ನನ ತೂವಣು ಬೇಂದ ಇದು ಅರ್ಥ ಅಣ್ಣಗ ಮುಳು 10 ವರ್ಷ ಆದಿಪ್ಪುನ ಆಲ್ಬಮ್ ಉದಾಲ್ ಬತ್ತಿಪ್ಪು ಅಂತ ಹೆಲ್ಪ್ ಮಲ್ಪೊಡಿ ಅಡಿಗೆ ಕೋಣೆಗೆ ಬೋಡು ಯಾರು ಗೊತ್ತಿದೆ ಯಾರು ಎಕ್ಸ್ಪೀರಿಯನ್ಸ್ ಚಾ ಮಲ್ಪರ ಪೋಯ್ನೆ ಚಾಗ ನೀರು ದೀದು ಚಾದ ಪೊಡಿ ಪಾಡ್ದು 2 ಸೆಕೆಂಡ್ ಆಫ್ ಜಿಟ್ಟ ಪಾಟ ಯಾಣಗಿರತ್ತನೆ ಹೊರ ಕಾಣಿಕೆ ಬತ್ತನು ಪಟಾಕಿ ಬಿಡಾಯಿನಿ ಒಕ್ಕವು ಎನ್ನ ಚೂರು ಮಿಸ್ಟೇಕ್ ದಾಸೆಮಿ ಪಾಡ್ಲಿಕ್ಕೆ ಒಂಜೇ ನಮನೆ ತೋಜುಂಡತಿ ಪಾಪ ಈ ನಿದ್ರೆ ಲಜ್ಜಂದ 8 ಗಂಟೆಗೆ ಶುರು ಆಪುಣ ಕಾರ್ಯಕ್ರಮ 1:45 ಪುರಾಂಡ ನಿದ್ರೆ ಪೂಜೆವಿ ಅಂಚಾದ ಪೊಡಿ ಗೊತ್ತಾಯ್ತು ಅಂಚ ಇಟ್ಟೊಂಜಿ ಫೇಲ್ ಆಯ್ಯಾಲ ಬೊಕ್ಕ ಮರು ಪರೀಕ್ಷೆ ಕಾಣಗ ಅಂದು ದಲ ಹೆಲ್ಪ್ ಮಲ್ಪಡಗಂಡೆ ಬಿಡಿದಿರ ಆತನಗ ಮಂಡಲ ಫ್ರಿಜ್ ಇಡಿತ್ತಿನ ಪೇರುನೊಂಜಿ ಬೆಚ್ಚಾಂಪುಲಿ ಎನ್ನ ಇಲ್ಲಲ್ಲ ಒಂಜಿ ಎಲ್ಲಿಯ ಫ್ರಿಜ್ ಉಂಟು ಮಲ್ಲ ಪುನದಿ ಪುಣತ್ ಕೊತ್ತಂಬರಿ ಸೊಪ್ಪು ದಿಪ್ಪುಣ ಇತ್ತೆ ಪುನದಿ ಪುಣದಿ ಏತ ಪೀಸ ಹುಡುಗೆ 35 ಅಂಡ 5 ಲೀಟರ್ದ ದೀಪೆ ಅಂಚಾದ ಆ ಫ್ರಿಜ್ ಹಿಡ್ದು ಪೇರ್ದೆತ್ತಿ ಇದು ಸ್ಟವ್ ಪೊತ್ತಾದ ಅರ್ಧ ಗಂಟೆ ಅಂಡಲ ಪೇರು ಹುಡುಕಾರುಜಿ 30 ನಿಮಿಷ ಅರ್ಧ ಗಂಟೆ ಪೆದಂಬ ತೆರಲಿ ಅರ್ಧ ಗಂಟೆ ಅಂಡಲ ಪೇರು ಹುಡುಕಾರ್ದಿ ದಾಯ್ತನ ಒಂಜಿ ಸಮಸ್ಯೆ ಉಂಟು ಜೋಶರಿಗೆ ಫೋನ್ ಮಲ್ಪು ಒಂದು ಆಲೋಚನೆ ಮಲ್ಪನಾಗ ಎನ್ನ ಬಿಡಿದಿ ಇವತ್ತು ಬಂಡಲ್ಲ ಹುಡುಕಾರುಜಿ ಅವು ಪುರಾಣ ಪೂಜಿತ್ತೆ ಬೊಡೆದಿಡ ಏರಿಯಾರೆ ಬಲ್ಲಿ ಬೊಡೆದಿಡ ಒಂಜಿ ಬಗ್ಗೆ ಕೋಪ ಮಲ್ಪೇರ್ನೆ ಬಲ್ಲಿ ಒಂಜಿ ಹೆಂಡತಿ ಒಂಜಿ ಹೆಲ್ಮೆಟ್ ಮಂಡೆಡಿತ್ತನಾತ ಸೇಫ್ಟಿ ಜಾಸ್ತಿ ಐಕೆ ಹೇ ಎಂದು ಪುದಾರವೆ ಹೇ ಹೆಂಡತಿ ಹೇ ಹೆಲ್ಮೆಟ್ ಇಜ್ಜಿಂದ ಸದ್ಯೋಗು ಟೊಪ್ಪಿ ಆಪುಣ್ ಮದ್ಮೆ ಆಯ್ನೆಟ್ಟ ಅಂಚಾದವು ಮಂಡೆಡಿತ್ತನಾತ ಸೇಫ್ಟಿ ಜಾಸ್ತಿ ಐಕು ಒಡೆ ಬೋಣಗಳ ಹೆಂಡತಿನ ಕೆಲವು ದಾಖಲು ಮಂಡೆಡ್ದಿ ಒಂದು ಪೋಪುನೆ ಹೆಲ್ಮೆಟ್ ಸೇಫ್ಟಿ ಹೆಲ್ಮೆಟ್ ತಿರ್ತಿಂಡ ನಾಳೆ ಕೂಜಲ್ ಬೋವು ಹೆಂಡತಿ ತಿರ್ತಿಂಡ ಅಲಕ್ಕ ಬೋವು ಇತ್ತ ಬಿಸಿಲು ಬಾಡ್ಲೆ ಗೊತ್ತಾವ ಒಕ್ಕ ಆವಂದ ನಾಕಲ ಅನುಭವ ಇಜ್ಜಾನ್ ನಾಕಲು ಬಾಡು ಒಕ್ಕ ಬಿಸಿಲು ಬಾಡು ನೋಡ್ದು ಒಯ್ಟೆ ಬಿಸಿಲು ಬೋಂದಿಪ್ಪು ಮಂಡೆ ಹೆಚ್ಚು ಅಂಚಾದ ಅಲ್ಲ ಉರ್ಕಾರುಜಿದಾನೆ ಅದನ್ನ ಏನ್ ಮಂಡೆ ಉರ್ಕಾರುಜಿದಾನೆ ಮಂಡೆ ಉರ್ಕಾರುಜಿದಾನೆ ಗಂಡೆ ಎಲ್ಲ ಉರ್ಕಾರುಜಿದಾನೆ ಮಂಡೆ ಉರ್ಕಾರುಜಿ ಮಂಡ ಎಲ್ಲ ಉರ್ಕಾರುಜಿದಾನೆ ಗಂಡೆ ದಾನೆ ಮಂಡ ನೀರು ದೋಸದ ಬಂದದಿಂದ ಓಡೆ ಉರ್ಕಾರ್ನೆ ಈ ಒಂಜೇ ನಮನೆದ ಟೋಪುಡು ಪೂರಾ ಬೊಲ್ದುದೇನು ಫ್ರಿಜ್ ಹಿಡ್ದಿಂದ ನಂಗೆ ಕೆಂಚ ಗೊತ್ತಾಗ ಅಂಚ ಒಂಜಿ ಬರೆದಾನ್ಲ ಬಾಡ್ನೆ ನಮ್ಮ ತುಳು ಭಾಷೆ ಅವು ಕರೆಂಚೊಂದೇ ಬರೋದು ಮಿತ್ತು ನಮ್ಮ ನೆಕ್ಸ್ಟ್ ನಮ್ಮ ಜೋಕಲ್ನ ಕಾಲಗೂ ತುಳು ಭಾಷೆ ತುಳು ಮಣ್ಣದ ಸತ್ಯ ಈ ತುಳು ಮಣ್ಣದ ಸಾಮರಸ್ಯ ಈ ತುಳು ಮಣ್ಣದ ಜನಜೀವನ ಕ್ರಮ ಇದು ಒಂಜಿ ಬಗ್ಗೆ ಕರೆಂಚರೆ ನಮ್ಮ ಬುಡಿಯರವಲ್ಲಿ ಬಂದಿಲ್ಲ ಆ ಪುಂಡ ಪೇರು ಉರ್ಕಾರ್ ಲೆಕ್ಕ ಉರ್ಕಾದ ಬರೋಡು ಐಕ್ಯ ನಮ್ಮ ತುಳುನಾಡಿಗೆ ಮುಳು ಕುಕ್ಕಾಜಿಡು ಕುಲ್ಲು ದೇವರ ಕಾಳಿಕಾಂಬ ಆಂಜನೇಯ ಕ್ಷೇತ್ರ ದೇವರ ತುಳುನಾಡದ ಪೊರ್ಲುನು ತೂದು ಬರಕ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊಡಲಿ ಪೊಲ್ಲು ತೋಲೆ ಮಲ್ಲಿಗೆ ತೋಟಮಾಲೆ ಮನಸ್ಸು ಮಾತವೇ ತುಳುನಾಡ ಪೊಲ್ಲು ತೋಲೆ ಮಲ್ಲಿಗೆ ತೋಟಮಾಲೆ ಜನಗುಲೆ ಮನಸ್ಸು ನಿರ್ಮಲ ಮಾತವೇ ಉಡುಪಿ ಕೃಷ್ಣನ
ಮಲ್ಲಿಗೆ ಪೂತ ಮಾಲೆ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಆನೆ ಗುಡ್ಡದ ಗಣಪೇ ಕೇಳಿನ ಮಾತ ಕೊಡುವೆ ಆನೆ ಗುಡ್ಡದ ಗಣಪೇ ಕೇಳಿನ ಮಾತ ಕೊಡುವೆ ಮಂಜುನಾಥನ ಮಹಿಮೆ ಕೂತದ ಧರ್ಮಸ್ಥಳದ ಶಕ್ತಿ ಪತ್ತು ಪೂರ್ಣನೇ ಮುಕ್ತಿ ಮಂಜುನಾಥನ ಮಹಿಮೆ ಕೂತದ ಧರ್ಮಸ್ಥಳದ ಶಕ್ತಿ ಪತ್ತು ಪೂರ್ಣನೇ ಮುಕ್ತಿ ತುಳುನಾಡ ಪೂಲೆ ಮಲ್ಲಿಗೆ ಪೂತ ಮಾಲೆ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಸುಬ್ರಹ್ಮಣ್ಯದ ನಾಗೆ ಪವನಾಡದ ದುರ್ಗೆ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ತುಳುನಾಡ ಪೂಲೆ ಮಲ್ಲಿಗೆ ಪೂತ ಮಾಲೆ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಬಯಲಾಟದ ನಲಿಕೆ ತುಳುನಾಟಕದ ತೆಲ್ಕೆ ಬಯಲಾಟದ ನಲಿಕೆ ತುಳುನಾಟಕದ ತೆಲ್ಕೆ ಭಜನೆ ಪಂಡದಲ್ಲಿ ತೇರು ವೈದ್ಯರು ದೇವಿ ರಾತ್ರಿದ ಗೌರಿ ತುಳುವ ಬೆನ್ಮದ ಪೂರ್ತಿ ಭಜನೆ ಪಂಡದಲ್ಲಿ ತೇರು ವೈದ್ಯರು ದೇವಿ ರಾತ್ರಿದ ಗೌರಿ ತುಳುವ ಬೆನ್ಮದ ಪೂರ್ತಿ ತುಳುನಾಡ ಪೂಲೆ ಮಲ್ಲಿಗೆ ಪೂತ ಮಾಲೆ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಕುಂತ ಜನರುಳೆ ಮನಸ್ಸು ನಿರ್ಮಲ ಮಾತವೇ ಬೆರೆನಲಿ ಮನಸ್ಸು ನಿರ್ಮಲದಿ ಒಂಡ ದೇವರನ ಲೀಲೆ ಬರ್ಬೋದು ಚಪ್ಪಾಳೆ ಪೊರ್ಲೂಡೆ ಕುರ್ಲೆ ಜನ ಕಮ್ಮಿ ಉಂಡು ನಿಖಿಲ್ ಮಂಡೆ ಹೆಚ್ಚಾನ ಕೊಡ್ಚಿ ಜನ ಕೆಲವು ಸರ್ತಿ ಪಕ್ಕಡೆ ಅಂಡ್ಲ ಸೇರುಂಡು ಪಂಡೆ ನಾನು ಕಡೆ ಇಜ್ಜ ತಾಣಿಯ ಮನ ಕಾರ್ಯಕ್ರಮಕ್ಕೆ ಹೋಯ್ನ ಕಾರ್ಯಕ್ರಮಕ್ಕೆ പോണ കഥല്ല 400-500 ಜನ ಮಾರ್ಗದವರಿಟ್ಟು ಮರಿಯಾಲಡಿ ಎಂಗಲ್ಗೆರೆತ್ತ ರೋಡ್ ಬ್ಲಾಕ್ ಆಪುಂಡು ಈ ಸರ್ತಿ ತೂನಗ ವಿಷಯ ಎಲ್ಲಿಯ ಒಂಜಿ ಚಡ್ಡಿ ಬೊಳ್ಳೋಗ ಆ ಬೊಳ್ಳೋಗ ಬತ್ತನ ಚಡ್ಡಿಡು ನೀರು ದಿಂಗಿದ ಒಂಚ ಸುರುಮಲ್ ತೆರೋರಿ ಕೃಷ್ಣಪ್ಪ ದಿಪ್ಪಯ ಕೃಷ್ಣಪ್ಪ ಗೋಸಾರಿ ಚಂಡಿ ಲಾಯ್ತೆ ನವಿನಿ ಕೃಷ್ಣಪ್ಪಣ್ಣನ ಜೋಸ್ತಿರ್ತೀರ ಕೃಷ್ಣಪ್ಪನ ಬಗ್ಗೆ ಎಂಕ ಗೊತ್ತಿತ್ತನ ಆತನಿಗೆ ಗೊತ್ತಿಜ್ಜಿ ಕೃಷ್ಣಪ್ಪಡಂಚಿನ ಚಡ್ಡಿ ಇಜ್ಜಿವಂಡಿ ಅಪಗ ರಾಮಾಯಣೆ ಕೈಕಾರ್ ತೋರಾಪುನ ಸೀಕಿತ್ತಂದ್ರೆ ಚಡ್ಡಿ ತುಣಗಳ ಅಂಚನೆ ತೋಜುಂಡು ರಾಮಾಯಣೆ ಒರಿ ಹುಡುಗಿ ಪೋಯಿ ಕೋಲು ಬತ್ತೊಂದು ಚಡ್ಡಿನ ಕುಟ್ಟಿ ಆತನೇಟ ಅರ್ಕಾಟೆ ಪಾಡೊಂದು ನೀರು ಸೈತ ನಮ್ಮ ಜೀವನ ನೋಡ್ಲಾತಿ ಅಗತ್ಯ ಅಂದ್ರೆ ನರ್ಕಾಟ ಪಾಡೊಂದು ನಂಗೆ ನೆಮ್ಮದಿ ಜೀವನ ಐಕೆ ನಮ್ಮ ತುಳುನಾಡದ ಆಕಲ ಮನಸ್ಸು ನಿರ್ಮಲವಾದ ದೀವ ನೋಡು ನಮ್ಮ ಐಕಿ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ ಎಡ್ಡೆ ಸ್ಪರ್ಶ ಕೊರ್ಲೆ ಇಂಚನೆ ಬತ್ತ ನೋಡಿಗೆ ಅಪ್ಪೆ ಬಾಲೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕಲಿ ಕಾರ್ಯಕ್ರಮ ಅದು ಬೇಗ ಪೋಯಿಂದು ಪಿದಾಡ್ನೆ ಈ ಮಂಜಲ್ದಾಯ ಬತ್ತು ಬಗ್ಲೊಂದುಲ್ಲೇ ಮುಲು ಪೋಯಿ ಪಂಡ ಅಪ್ಪಲಕೇನು ಜೆರಿಯಾನ ಕಾರ್ಯಕ್ರಮ ತೂದೇ ಬರ್ಪುಣಿ ನಡತೊಂದು ಒಳ್ಳಂದು ಬೆ ಸಣ್ಣಿ ಮೀರಿಯರ್ ಎಂಬೆಗ 9:45 ಹೊಡೆದು ಕಂಬೆ ಏತು ಬಗ್ಗುಲ್ನೆ ಮುಲು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ನೋಡಿಗೆ ದಯಪಂಡ ಭಾವನಾತ್ಮಕ ಸಂಬಂಧ ಅಂದು ದಯ ಜಕೆಲ್ಡೆಗೊಳ್ಳದ ಪೇರು ಕೊರುಡಪ್ಪೆ
ಅಯ್ಯ ಕಾರಡೆ ಮೀ ಪಾವಡು ಬಾಳೆನು ಜಾಕವಾಲ್ ಪೈರ ಅಪಜಂಜಿಂಚ ತಿರ್ಗಾದು ಮಿತ್ತು ಬರಪುಣೆ ಬಾಳೆನು ಜಪ್ಪಡಾವಣೆ ಅವಳು ಗಮ್ಮಟೆ ಪಾಡದು ಶುರು ಮಲ್ಪುಣೆ ಶಾಂಪೂ ಸರ್ವಿಸ್ ಅಂಟ 300 ರೂಪಾಯಿ ಆಯಿಲ್ ಸರ್ವಿಸ್ ಅಂಟ 500 ರೂಪಾಯಿ ಪೌಡ್ರಿಂಗ್ ಆ್ಯಂಡ್ ಫೇಶಿಯಲ್ ಅಂಟ 1000 ರೂಪಾಯಿ ಬೇಬಿ ಸರ್ವಿಸ್ ಸ್ಟೇಷನ್ ಕುಕ್ಕಾಚಿ ಆಪುಜಿ ಪೆತ್ತ ಕಂಜಿವಾಡಿ ಬೆಟ್ಟಿಗೆ ಸುರುಕು ಕಂಜಿ ನಕ್ಕುಣೆತಿ ಕಂಜಿ ನಕ್ಕು ಲೆಕ್ಕನೆ ಕಂಜಿ ಸರ್ತ ಉಂಟುಂಡು ಅಪ್ಪನ ಗುರ್ತ ಬತ್ತು ನರಮ್ಮಣಿ ಸರ್ತ ಉಂಟು ಲೆಕ್ಕನೆ ಅಪ್ಪಮ್ಮನ ಗುರ್ತ ಮರಪುಣಿದಾನೆ ಮೊರೊಂಜಿ ವೃದ್ಧಾಶ್ರಮದಾರ ಬಣ್ಪೇರು ಒಂಜಿ ಬೆಡ್ಶೀಟ್ ಕಟ್ಟದಿತ್ತೇರಿಗೆ ಒಂಜಿ ಇಲ್ಲ ಅಲ್ದ ಅಜ್ಜಿ ಓಡಿ ಬರೊಂದುಂಡು ನಮ್ಮ ಪರಿಸ್ಥಿತಿ ಇಂದು ಆಯರ ಬಲ್ಲಿ ನಣತ್ತ ಕಾಲದ ಜೋಕುಲ ಪರಿಸ್ಥಿತಿ ಅದಕ್ಕೋಸ್ಕರ ನಮ್ಮ ಬಣ್ಪುಣ ಇಂದು ಪೂರ ಸಿಲೆಬಸ್ ಇಜ್ಜಿ ನನ್ನ ಜೀವನದ ಶಿಕ್ಷಣ ಬೋರ್ಡ್ ಏನೇ ನಮ್ಮ ಜೋಕ್ಲಿಗೆ ಡ್ರೈವಿಂಗ್ ಸ್ಕೂಲ್ ಎಂಚಿನ ಕಲ್ಪಾವಣಿ ಫಸ್ಟ್ ಗೇರ್ಡ್ ಗಾಡಿ ದೆಪ್ಪುಲ ಸೆಕೆಂಡ್ ಗೇರ್ಡ್ ಈತು ಪೋಲ ಕ್ಲಚ್ ಎಂಚಿನ ಬ್ರೇಕ್ ಎಂಚಿನ ಪವರ್ ಸ್ಟೇರಿಂಗ್ ಅಂಡ ಇಂಚನ ಎಂದು ಮಲ್ಪುಲ ಈತೆ ಬಣ್ಪುಣ ತಂದೆ ನಿಕ್ಕು ಮಾಣಿಲದ ಜಂಕ್ಷನ್ಗೆ ಬೋಣಗ ನಾಯಿ ಅಡ್ಡ ದಿಕ್ಕೊಂಡು ಅವಳು ಮಿತ್ತು ಬೋಣಗ ಬೊಗ್ಗಿ ಅಡ್ಡ ದಿಕ್ಕೊಂಡು ಒಂಜಿ ಟಿಪ್ಪರ್ ಅಡ್ಡ ದಿಕ್ಕೊಂಡು ಏರಣ್ಣ ಬಣ್ಪೇರ ಜೀವನ ಬತ್ತ ಲೆಕ್ಕ ಎದುರಿಸ ಒಂದು ಪೋಯರ ಏನಿತ್ತ ಜೋಕುಲು ಸೋತೊಂದುಲ್ಲ ಮಾರ್ಗಡ್ಗೆ ಎದ್ದೊಂದುಲ್ಲ ಬತ್ತ ಕಷ್ಟ ಬತ್ತನ ದಾಂಡ ಐನು ಎದುರಿಸ ಒಂದು ಹೋಗೋಣ ತಾಕತ್ತು ನನ್ನತ್ತ ಜೋಕುಲ್ಡ ಬರೋಡ ಐನ ಮುಖ್ಯ ಐಕೆ ಪ್ರಕೃತಿ ಬಿಡ್ಲಿ ಅಂತ ಪ್ರಕೃತಿ ಎಡ್ಡೆ ಒಂದು ಪದ್ಯಪುರ ಕಲ್ತನ ಜೋಕುಲು ಎಂಚಿನೇ ಹಳ್ಳಿದಾಕ್ಲಿ ಏತು ಹುಷಾರಿ ಕೆಲವುದಾಗ್ಲಿ ಮೂರನೇವರಿ ಅಪ್ಪೆ ನಾ ಒಟ್ಟಿಗೆ ಪಂತಿವರಿ ಪೇರ ಪೋತಿ ಅಪ್ಪೆ ಪಂತಿವರಿ ತೊಂದುಲ್ಲೆರಿಂಬಿ ತೋಡದವಳು ಎಂಚಿನ ಕಾರ್ ಬರಮಲ್ತು ಅಂತ ಅಲ್ಲಿ ಪಡ್ದು ಒಂಜಿ ಕಾರ್ ಇಂಚ ಬತ್ತಿ ಬತ್ತದ ಅಪ್ಪ ಅಪ್ಪೆಡಾನ್ಪಿ ಅಮ್ಮ ಎಂದೆ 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 ಎಂತು ಇಂಚಿನಮ್ಮ ಈ ಭಾಷೆ ಕೆಟ್ಟನೆ ಚಿಟ್ಟೆ ತೂತು ಜನಂಬೆ ಅಂಡಿ ಚಿಟ್ಟೆ ತೂತೆ ಏದು ಶೋಕ ಇಪ್ಪುಂಡು ಚಿಟ್ಟೆ ಸುರು ಚಿಟ್ಟೆ ಶೋಕ ಆಪಣೆ ಬೊಕ್ಕ ಚಿಟ್ಟೆಗೆ ದುಂಬು ಅವು ಪುರಿ ಐಕೆ ಕಂಬಳಿ ಪುರಿ ಬಣ್ಪೇರು ಇಂದು ಕಂಬಳಿ ಪುರಿ ಆಪಾಗ ಇಂದು ಆ ಚಿಟ್ಟೆ ಆಪಣೆ ಬಣ್ತೆ ಸುರು ಮಲ್ ಕಂಬಳಿ ಪುರಿ ಎನ್ನ ಬಲತಕಾರಿಗೆ ಪಡ್ತುಂಡು ಕಂಬಳಿ ಪುರಿ ಎನ್ನ ಬಲತಕಾರಿಗೆ ಪಡ್ತುಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ತು ಮಿತ್ತು ಪರಪಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ತು ಮಿತ್ತು ಪರಪಂಡು ಪರತಿನ ಜಾಗೆಡಿ ಚರ್ಮಾಗಿರ್ಕೊಂಡು ಪರತಿನ ಜಾಗೆಡಿ ಚರ್ಮಾಗಿರ್ಕೊಂಡು ಕಂಬಳಿ ಪುರಿ ಎಲ್ಲೆಡ್ದು ಪೊಕ ತೋಟಗು ಬರ್ಪುಜಮ್ಮ ನಿನ ಒಟ್ಟುಗೆನ ತೋಟಗು ಬರ್ಪುಜಮ್ಮ ದಾಯೆ ಪಂಡುಜ ತೋಟೊಡು ಕಂಬಳಿ ಪುರಿ ಉಂಡುದು ಪಂಡುಜ ಎಕಡ ಬನ್ನಗ ಎನಡ ಪಂಡುಜ ತೋಟೊಡು ಕಂಬಳಿ ಪುರಿ ಉಂಡುದು ಪಂಡುಜ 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 ಇಂಚಿನ ಪ್ರತಿಭೆ ಜೋಕುಲು ಚಪ್ಪಾಳೆ ಹೊಟ್ಟಿ ಇತ್ತದ ಕೆಲವು ಮಲ್ಲ ಮಲ್ಲ ಶಾಲದ ಜೋಕ್ಲೆಗಿಂದ ಕೊರ್ದು ನಲಿಪೆರಾಣ್ಲೆಗೆ ಆಗುದಿಲ್ಲ ಸರ್ ಅನ್ಪೇರು ಸ್ಟೆಪ್ ಸಿಗುದಿಲ್ಲ ಪಂಡ ಸ್ಟೆಪ್ ತಾತದಾತ ನಮ್ಮ ಇತ್ತದ ಸ್ಟೆಪ್ ಉಳ್ಳ ಅಂಚನಿ ಅಲ್ಪಡ್ದು ವಾಪಸ್ ಬತ್ತುಂಡು ಇಜ್ಜಿನ ಅಲ್ಪಡ್ದ ಎಣ್ಣೆ ಬುಜರಲ್ಲಿ ತುಂಬ ಓಡ ಪಂಡ ಒಲ್ತು ಜಾರುಂಡು ಗೊತ್ತ ಅಂಚಿನ ಸ್ಟೆಪ್ ಅವು ಐಕ್ ಪುರ ಈ ಪದ್ಯ ಅವಂದು ಐಕ್ ಮಂದಾರ ಕೋಡಿ ಬೆಟ್ಟ ಪಚ್ಚಲಂಡಿ ಆಯ್ತಾನ್ ದೇವರೇ ಗೊರಿಯಾಗೋದು ಐಕ್ ಇತ್ಯದ ಜೋಕುಲ್ ನಳಿ ಪೋಡಾಂಡ ಐಕ್ ರೀಮಿಕ್ಸ್ ಮಲ್ತದು ಐಕ್ DJ ಪುರ ಪಾಡ್ದು ವೆಸ್ಟರ್ನ್ ಸ್ಟೈಲ್ ಪನೋಡು ಹಕ್ಕಿರ್ ಮಿಂಗೆ ಲೆಫ್ಟ್ ಸೈಡ್ ಕಿರ್ಮಿಂಗ್ ರೈಟ್ ಸೈಡ್ ಕಿರ್ಮಿಂಗ್ ಕಂಬಳಿ ಪೂರಿ ಕ್ಲೈಂಬಿಂಗ್ ಕಿರ್ಮಿಂಗ್ ಓ ಕಿರ್ಮಿಂಗ್ ಆದಡಿಗೆ ಗಂಡ ಬಟ್ಟೆ ತಡಿಕೆ ಬೂತು ಚಟ್ಟಿಡೆ ಬೋಂಡು ಬಡಿಗೆ ಖುಷಿಯ ಅವೇ ಚಪ್ಪಾಳೆ ಎಡ್ಡೆ ಬೂರ್ನೆ ನೆಕ್ಕಿ ಪಂಡ ಇತ್ತ ಒಟ್ಟು ಕೋಡದ ಪೇಪರ್ ತುಲಿ ಕೋಡದೆಟ್ಟತ್ತ ಬತ್ತನೆ DJಯ ಸದ್ದಿಗೆ ಮಧುಮಗನ ಸಾವು ಕೊಡೆ ಗುದ್ದಿನ DJ ಗುದ್ದಿನೆಟ್ಟು ಹಾರ್ಟ್ ಅಟ್ಯಾಕ್ ಅದು ಗೊತ್ತಿ ಮತ್ತೆ ಬ್ಯೂಟಿ ಪಾರ್ಲರ್ನಲ್ಲಿ ಮಧುಮಲೆಗೆ ಬ್ಯೂಟಿ ಪಾರ್ಲರ್ ಇಡಂದೇನು ಪೂಜನಾಗ ಕಂಪ್ಲೀಟ್ ಅಲರ್ಜಿ ಅದು ಮೋನೆ ವಿಕಾರ ಅದು ಮದುವೆ ಮುರಿದು ಬಿತ್ತು ಮದ್ಮೆ 61 ಪಣ್ಣೆನ ಈ ಪೂರ ತಾತ್ಕಾಲಿಕ ವಿಷಯ ನಮ್ಮ ಜಾಗ್ರತೆ ಮಾಡ್ತು ನೋಡ ಏನಾಗತ್ತೆ ಉಂಡು ನಾನು ಐಕ್ ಎಡ್ಡೆ ಶಬ್ದ ಎಡ್ಡೆ ಸ್ಪರ್ಶ ಎಡ್ಡೆ ರೂಪ ಬಂಡ ಎಡ್ಡೆ ಕಲೆಗಲ್ಪಲೆ ಜೋಕ್ಲಿಗೆ ಬಾರಿ ಬೇಜಾರಡೊಂಜಿ ಸಂಗತಿ ಬಂಡ್ಪೆ
ಕರೆನ ಡಿಸೆಂಬರ್ 2 ಬಕ್ಕ ಒಂಜಿ 10-18 ಪೊಣ್ಣು ಜೋಕುಲು ಆತ್ಮಹತ್ಯೆ ಮಾಡ್ತೊಂಡ. ಕಾರಣದಾದ ಅಶ್ಲೀಲ ಚಿತ್ರವನ್ನು ಅಪ್ಲೋಡ್ ಮಾಡ್ತೇನೆ ಅಂತ ಹೇಳಿದ್ದಕ್ಕಾಗಿ ಆತ್ಮಹತ್ಯೆ. ಅಶ್ಲೀಲ ಚಿತ್ರಗಳು ಪೋಯಿ ನಿವಲ್ಪಾಡ್ದು ಸ್ಯಾಟಲೈಟ್ ಹಿಡಿದು ಬೋಂಡ ಸೀದಾ ಓಲ್ ತತ್ತ ನಮ್ಮ ಅಪಗ ಪ್ರೈಮರಿ ಶಾಲೆ ಡಿಪ್ಪುನಾಗ ಜಗಲ್ಡು ಕುಳ್ಳುದು ಓದು ಮಗ ಸಿಟ್ಔಟುಡು ಓದು ಮಗ ಬಣ್ಣಗ ಜೋಕುಲು ಓದು ಅಂತ ಒಂತೆ ಹೈಸ್ಕೂಲು ಮಲ್ಲ ಮಲ್ಲ ಕ್ಲಾಸ್ಗೆ ಬಣ್ಣಗ ಕೆಲವಿಲ್ಲಾಲು ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಬಂಡ ದಯೆ ಅಕ್ಲಿಗೆ ಆತು ಓದ್ಯಾರುಂಡು ಬೊಕ ನಂಕಲ ಧಾರಾವಾಹಿಕ ಸಮಸ್ಯೆ ಇರವಲ್ಲಿ ಅಂಚಾದ ಚಿಲ್ಕ ಪಾಡ್ದು ಓದು ಮಗ ಜವಾಬ್ದಾರಿ ಇತ್ತನ ಜೋಕುಲು ಚಿಲ್ಕ ಪಾಡ್ದು ಓದ್ ಎಡ್ಡೆ ಮಾರ್ಕ್ ದೆತ್ತೀರು. ಬೇಜವಾಬ್ದಾರಿ ಜೋಕುಲು ಅಪ್ಪೆಮ್ಮೆ ಕೊರ್ನಂಚಿನ ಸ್ವಾತಂತ್ರ್ಯನು ದುರುಪಯೋಗ ಮಲ್ತನಂಚಿನ ಜೋಕುಲು ಚಿಲ್ಕ ಪಾಡ್ದು ಫೋಟೋ ಕಡಪಡಿ. ನಮ್ಮ ಇಲ್ಲದ ಜೋಕುಲ್ನ ಗುಟ್ಟು ಏರಣನವರಿಯನ ಮೊಬೈಲ್ಗೆ ತಿಕ್ಕಿಡು ಅಯ್ಯ 1 ಲಕ್ಷ ಗಟ್ಟಲೆ ರೂಪಾಯಿ ಗುರು ಬಂಡೆ ಇಜ್ಜಿಂದಾಂಡ ಬೇತೆ ರೀತಿ ನಿನ್ನ ದುರುಪಯೋಗ ಮಲ್ಪೆ ಬಂಡೆ ಇಜ್ಜಿಂದಾಂಡ ಅಪ್ಲೋಡ್ ಮಲ್ಪೆ ಬಣ್ಣಾಗ ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲದ ಜೋಕುಲು ಗುವೆಲುಗಳಾಗಿದೆ ವಿಷ ಪರ್ದು ಬಲ್ಲುದೆ ತೊಂದು ಜೀವದೆ ತೊಂದುಲ್ಲ ಜೋಕ್ಲೆಗಿಂದ ಮಲ್ತದಿನ 4 ಕಾಸನು ಬಟ್ರೆನ್ಲೆತ್ತದ ಜೋಕ್ಲನ ಪ್ರೇತ ಮೋಕ್ಷ ಮಲ್ಪವಣಂಚಿನಾತು ದುರಾದೃಷ್ಟ ಅಪ್ಪೆಮ್ಮನ ಪಾಲ್ಗೆ ಬರೊಂದುಂಡು ಅಂದಾಂಡ ನನ್ನ ನಮ್ಮ ಏಪ ಎಚ್ಚರಾಪುಣಿ. ಈ ಬ್ರಹ್ಮ ಕಲಶದ ಟೈಮ್ ಕೈ ಮುಗಿದಕ್ಕೆ ಅನ್ಬೆ ಅಪ್ಪೆಮ್ಮೆ ದೀನಂಚಿನ ವಿಶ್ವಾಸನ ಒವ್ವೇ ಇಲ್ಲದ ಪೊಣ್ಣು ಜೋಕುಲಾವಡ ಆಣು ಜೋಕುಲಾವಡ ದುರುಪಯೋಗ ಮಲ್ಪೊಡ್ಚಿ ಹಚ್ಚಿದರೆ ಸಾಕೆ ಕಾಳಿಕಾಂಬ ದೇವಿಗೆ 1000 ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಪುಣಾದ ಪೋಯಾರ ನಂಗೆ ಬಾಲ್ಯ ಕೊರನೆ ಬಾಲಲೀಲೆ ಅಂತ ತೋಜ್ಪಾದ ಅಪ್ಪ ಮಗ ಸಂತೋಷ ಕೊರಲ್ಲ ಕಡೆ ಕಾಕಲು ಬದುಕು ದಿಪ್ಪಿರಂದು ಗ್ಯಾರಂಟಿ ಇಜ್ಜಿ ಜವನಾಟಿಗೆ ಕೊರನೆ ಬದುಕು ಕಟ್ಟೋಣ್ಯಾರೆ ಜವನಾಟಿಗೆ ಹಿಡಿದುಲ್ಲ ಇತ್ತು ಪೂರ ಬೇಲಾಂಡು ಊರ್ದಕ್ಲು ಇತ್ತು ಪೂರ ಮುರಾಣಿ ಒಂಜಿ ಕರೆಕ್ಟ್ 1 ತಿಂಗಳು ದುಂಬು ನಮ್ಮ ಬಣ್ಣಗ ಮುಳ್ದಾಲಜ್ಜಾಂಡು ಹಿಡಿದು ಬಕ ಮುಲ್ಪದಕ್ಲು ಮಲ್ತರಂಚಿನ ಬೇಲೆ ತುಲಿ ಜವನಾಟಿಕೆನ ಕೊರ್ನೇನೆ ದೇವರು ಬದುಕು ಕಟ್ಟೋಣ್ಯಾರೆ 15-30 ವರ್ಷ ಮುಟ್ಟದ ಜವನಾಟಿಕೆ ನಮ್ಮ ಬೆನ್ಲ ಮಗ ಸಂಪಾದನೆ ಮಲ್ಪು ಶೋಕದ ಇಲ್ಲು ಕಟ್ಟು ನಿಕ್ಕು ಬೋಡೈನ ವಾಹನದೆತನು ಅಪ್ಪೆಮ್ಮನ ಇಲ್ಲಲ್ಲ ಕುಲ್ಲಾದು ಪೊರ್ಲುಡೆ ತೂವಣ್ಲ ತಾಕತ್ತಿತ್ತಿನ ದಾಂಡ ರವಿ ಕಟ್ಟಪಾಡಿ ಲೆಕ್ಕ ಜವನಾಟಿಕೆಡು ವೇಷ ಪಾಡ್ದು ಆ ದುಡ್ಡುನು ಪೂರ ಕಾಯಿಲೆ ಬತ್ತನ ಜೋಕ್ಲೆಗೆ ಪಟ್ಟದು ರವಿ ಕಟ್ಟಪಾಡಿ ಮಲ್ತ ಲೆಕ್ಕ ವೇದಿಕೆದು ಬತ್ತಲೆತ್ತದು ಉಂತದು ಮಾಲೆ ಪಾಡುನ ಬೇಲೆ ಮಲ್ಪಡತ್ತಂದೆ ಪ್ರೀತಿ ಪ್ರೇಮ ಅಂದುಬೋದು ಡ್ರಗ್ಸ್ ಗಾಂಜಾ ಅಂದುಬೋದು ಫೇಸ್ಬುಕ್ದ ಪಿರವಡೆ ಪೋದು ಅಪ್ಪೆಮ್ಮನ ಬುಡ್ದು ಬಲ್ತದು ಜೆತ್ತನವಳು ಮಾಳೆ ಪಾಡು ನಂಚಿನ ಬೇಲೆನು ವಾ ಇಲ್ಲಲ್ದ ಜವಣೆರ್ಲ ಜವಂದಿಯಲ್ಲ ಮಲ್ಪೆರಬಲ್ಲಿ ಇದು ನಿಜವಾದ ಬ್ರಹ್ಮಕಲಶ. ಐಕ್ಯ ಪಣ್ಪುಣೆ ಕಲಿತುಕೊಳ್ಳುವುದಕ್ಕಾಗಿರಲಿ ಇನ್ನು ಕಾಲೆ ಪಂಡ ಇನ್ನು ಪಂಡದ ಪ್ರಯೋಜನ ಜೈ ಮುಂದೆ ನೃತ್ಯ ಮಾಡೋ ಮಕ್ಕಳು ಪಂಡದ ಬೂಕು ಓದು ಚೀಟು ಓದುದು ಲೈಟ್ ಆಫ್ ಆದು ಆನ್ ಆನಾಗ ನಮ್ಮ ಬಾಳೆ ಓಳುಂಡು ತೂಕವಂಡ ಮೋಣೆ ಎದುರು ಇತ್ತು ಅತ್ತ ಗೊತ್ತಾಪಣೆ. ಈತ ಜನ ಸೇರ್ನೆ ಅಂದೇನು ತುಯಾರ ದೇವೇರೇ ಐನು ಪೀರ ಹೊಡೆದಿತ್ತಿ ಐಕ್ಕು ಪಣ್ಣೆ 14 ವರ್ಷ ಮುಟ್ಟ ತಟ್ಟಲೆ ಪಣ್ಣೆ ಐನು ವೇದಿಕೆಗೆ ಪೋಣಗಣೆ ಪನೋಡು ನಿಕ್ಕು ವೇದಿಕೆ ದಿಕ್ಕದನೆ ಸಂಸ್ಕೃತಿದ ನಿದರ್ಶನಗೆ ನಿನ್ನ ಸಾಧನೆ ಮಲ್ತನದಾಯ್ತಾನಲ್ಲ ಇತ್ತನದಾಂಡ ಐನವಳು ತೋಜಿಪಾಯರ ನಿಕ್ಕು ವೇದಿಕೆ ಎತ್ತನೆ ತಂದೆ ನಿನ್ನ ಶರೀರದ ಪ್ರದರ್ಶನಗೆ 10 ಮಗ ಅಂದು ಪಂಡದೆ ಕಡಪಡೋಡಪ್ಪೆಮ್ಮೆ ವೇದಿಕೆ ದಯೆ ಎಲ್ಲಿ ಪುಣಗ ಎಲ್ಲೆಲ್ಲಿ ಡ್ರೆಸ್ ಪಾಡ್ದು ನಮ್ಮ ನಲಿಪಾದ ಚಪ್ಪಾಳೆ ಬಿಟ್ನಾಗ ಅವೇ ಬಾಲೆಗೆ ತೋಜುನೆತ್ತ ಒಂಚೂರು ಕಮ್ಮಿ ಡ್ರೆಸ್ದ ಫೋಟೋಗೆ ಎಂದೇ ಕಡಪಡ್ಬೇನ್ ಇಂಚಾಯರ ಬಲ್ಲಿ ಐಕ್ಯ ನಮ್ಮ ಎಡ್ಡೆ ಕಲೆ ಜೋಕ್ಲೆಗೆ ಕಲ್ಪ ಹೊಡು ಅನ್ಪೊಳಿ. ಒಂದೇ ಸೂರಿನಡಿ ಅಭೂತಪೂರ್ವ ಬಟ್ಟೆಗಳ ಭಂಡಾರ ಪುತ್ತೂರಿನ ಮಹತೋಬಾರ ದೇವಾಲಯದ ಸಭಾಭವನದಲ್ಲಿ ತೆರೆದುಕೊಂಡಿದೆ ವಿನೂತನ ಬಟ್ಟೆಗಳ ಲೋಕ. ಇದು ಪುತ್ತೂರಿನ ಹತ್ತೂರಿನ ಜನರಿಗಾಗಿ ವಿಶೇಷ ಕೊಡುಗೆ. ಯಾವುದೇ ವಸ್ತು ಖರೀದಿಸಿ ಕೇವಲ 199 ರೂಪಾಯಿಗೆ
ಉನ್ನತ ಕಂಪನಿಯಿಂದ ತಯಾರಾದ ಉತ್ತಮ ಗುಣಮಟ್ಟದ ಅಸಂಖ್ಯಾತ ಅತ್ಯುತ್ತಮ ವಿನ್ಯಾಸವುಳ್ಳ ಎಲ್ಲಾ ತರಹದ ಸೀರೆ, ಧೋತಿ, ಫ್ರಾಕ್, ವೆಸ್ಟರ್ನ್ ಡ್ರೆಸ್, ಚೂಡಿದಾರ್, ಮಿಡಿ, ಟಾಪ್ಗಳು, ಲೆಗಿನ್ಸ್, ಪ್ಲಾಜೋ ಪ್ಯಾಂಟ್ಗಳು, ಶರ್ಟ್, ಜೀನ್ಸ್ ಪ್ಯಾಂಟ್ಗಳು, ನೈಟಿ, ಜರ್ಕಿನ್, ಬಾಬಾ ಸೂಟ್, ಚಪ್ಪಲಿಗಳು, ಬ್ಯಾಗ್, ಆಟಿಕೆ, ಇನ್ನಷ್ಟು ಮತ್ತಷ್ಟು ನಿಮಗಾಗಿ ವಿನೂತನ ವಿಶೇಷ ಆಕರ್ಷಕ ಬೆಲೆಗೆ ನ್ಯೂ ಚೆನ್ನೈ ಶಾಪಿಂಗ್ ಸೀರೆ ಹಾಗೂ ರೆಡಿಮೇಡ್ಗಳು, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸಭಾಭವನ, ನ್ಯೂ ಚೆನ್ನೈ ಶಾಪಿಂಗ್ ಸೀರೆ ಹಾಗೂ ರೆಡಿಮೇಡ್ಗಳು, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸಭಾಭವನ, ಪುತ್ತೂರು. 5/6/2023 ಪ್ರಾರಂಭ. ನೀವು ಭೇಟಿ ಕೊಡಿ, ನಿಮ್ಮವರನ್ನು ಕರೆತನ್ನಿ. ಇದು ವಿನೂತನ ಬಟ್ಟೆಗಳ ಕಲೆಕ್ಷನ್.